ಕೈಲಿ ನವಿಲ್ ಗರಿ. ಓ. ನೋಡ್ಲಿಲ್ಲ? ನನಗೆ ಗೊತ್ತೇ ಇಲ್ಲ ಅದು ನವಿಲು ಗರಿ ಅಂತ. ಮತ್ತೆ ನೀನೆಂತ ಕೋಲಿದ್ದು ಗರಿ, ಕೋಲಿದ್ದು ಗರಿ ಅಂತ ಅನ್ಕೊಂಡ್ಯಾ? ವೀಕ್ಷಣೆ ನಡೆಸಿದರು. ಮೊದಲು ಬಂದಿದ್ದಲ್ಲ ತಮ್ಮನ. ತಮ್ಮನಕ್ಕೆ ಬಂದಿದ್ದೆ ನೀನು? ಹೌದಾ? ದೀಲೆ. ಆಂಟಿ ಹೊರಿಯೆ ಅದೇ ಅವ ಐದು. ಅಡ್ಡೆ ಒಳ್ಳೆಯರು ಮಾರ, ಸರ್ವಿಸ್ ಸಪ್ಲೈಯರ್ ಅಡ್ಡೆ ಒಳ್ಳೆಯರು. ಜಾಕಿಯಾ? ಜಾಕಿ ಜಾಕಿ ಚಡ್ಡಿದ ಬದಾರ ತಮ್ಮ ನಾಯ್ದ ಬದಾರ. ಭಾರಿ ಶೋಕದೊಂದು ದೇವಸ್ಥಾನ. ಎಲ್ಲೆ ಬಲೆ, ಎಲ್ಲೆ ಎಲ್ಲೆ ಅವೇ. ಟಾಟಾ ಬಂಗಾರ, ಟಾಟಾ. ಯಾ. ಎತ್ತ ಬಾಪೆ ದಾದಾನು ಪಡ್ತಪ್ಪ. Hi, welcome back to B K Krishan YouTube channel. ಮಾತ್ರ ನಮಸ್ಕಾರ, ಗುಡ್ ಈವ್ನಿಂಗ್. ಈವ್ನಿಂಗ್ ಟೈಮ್ ಎಂಕಲ್ ಕಳತ್ತೂರ್ಗು ಪೋವೊಂದುಲ್ಲ ಅತ್ತಿಗೆನ ಇಲ್ಲಡೆ. ಅಲ್ಪ ಒಂಜಿ ಅರ್ನ ಲೆಕ್ಕ ಒಂಜಿ ಎಲ್ಲಿ ಒಂಜಿ ಪೂಜೆ ಉಂಟಿಗೆ, ಕಾರ್ತಿಕ ಪೂಜೆ. ಕಿದೂರು ಟೆಂಪಲ್, ಕಿದೂರು ಟೆಂಪಲ್ ತೋಜಾವನ್ನಕ್ಲೆಗ್ ಕಿದೂರು ಟೆಂಪಲ್ ತೋಜಾವೇನು, ತೂವನ್ನಕ್ಲೆಗ್ ತೂವೊಲಿ ಐನ್. ಬೊಕ್ಕ ಪೂರ್ವಿಕ್ಲ ಅಲ್ಪನೆ ಒಲ್ಲೆ ಮುರಣಿ ಪೋತೇರು, ಗೋಡತ್ತು ಮುರಣಿ ಪೋತೇರು. ಅಂಚಾದ್ ಪೋಯಿ ನಮ ಮಾತೆರ್ಲ ಪೋದು ಅಲ್ಪ ದೇವಸ್ಥಾನ ಪೋದು ಪೂಜೆ ಅದು ಓಕೆ ನಮ್ಮ ಸೀದಾ ಕೂಡ ನಮ್ಮ ಇಲ್ಲಡೆ ಬರ್ಪಿ. ಓಕೆ ಚೈತು, ರೆಡಿ ಅಲ್ಲಿ ಚೈತು ತೋಜಿ ಬಲ ಕೇಬಲ್ ಪಾಡು ಪಾಡು. ಹ್ಞೂ ಹ್ಞೂ ತಿತ್ತಲ ಮಿತ್ತಲ ಓಲ ಮುಗಿಲ. ನಮ್ಮ ಚೈತ್ರ ಇನ್ನಿ ಬಾರಿ ಸ್ಟೈಲ್ ಆತಲ್ಲ ಮಾರೆ. ಕೂಡ ಲೈನ್ ಬರುವ ಮಾರ ಚೈತ್ರಾಗ. ಈ ನಮ್ಮನೆ ಸ್ಟೈಲ್ ಅದು ಪೋಂಡ ಇಂಚ ಟೈಪ್ ಸರಿ ಪಾಡ. ಹ್ಞೂ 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 ಹಾಂ ರೈಸ್. ಹ್ಞೂ ಹ್ಞೂ ಪತನು ಪತನು ಬಡಿಯೆ ಇಂದಿನ ಆಯ್ತು ಒಟ್ಟಿಗೆ ಕುಜ್ಜಲು ಫ್ರೀಯಾ? ಹ್ಞೂ ಬೆಲ್ಟ್ ಬಾಟಿಜೆ. ಮುಲು ಸುಂದರ ಕೊಲ್ಲಿರು, ನಿರಂಜನ್ ಕುಲಾಲಿರು ಉಳ್ಳೇರು, ಅಂಚ ಅಮ್ಮೇರು ಒಲ್ಲೇರು. ಹ್ಞೂ ಸರಿ ಅಪ್ಪಗ ಪಿದಾಡ್ಗ. ಲಕ್ಷ್ಮೀ ದಾನೆ ಬೂರ್ತೀನಿ. ಓಕೆ ಅಪಗ ನಮ್ಮ ಪೂರ ಸೆಟ್ಟಾಯ. ನನ್ನ ಸೀದಾ ಕಲತ್ತೂರು ಆಯ್ತಾ? ಕಲತ್ತೂರು ಊರು, ಕಲತ್ತೂರು ಪಂಡ ಓಲಿ ಅಮ್ಮ. ಕಲತ್ತೂರು ಎಂಚಿನ ಫೇಮಸ್? ಕಿದೂರು ದೇವಸ್ಥಾನ. ಕಿದೂರು ದೇವಸ್ಥಾನ ಒಂಜಿ ಫೇಮಸ್. ಅಂಚ ಕಲತ್ತೂರ್ಗು ಪೋದು ನಮ್ಮ ಕಿದೂರು ದೇವಸ್ಥಾನಗ ಪೋಯಿ. ಪಕ್ಷಿಧಾಮ ಉಂಡಿಗೆ. ಕಿದೂರುಡ ಉಂಡಿಗೆ ಮಾತ್ರ ಆತ್ ಹತ್ತುಜಿ ಟವರ್, ಟವರ್ ಬರ್ ಅಲ್ಪ ರೇಂಜ್ ಪೂಜೆ ಅಂಚ ಟವರ್ ಜಾಸ್ತಿ ಇಂದುಜ್ಜಿ, ಸಿಗ್ನಲ್ ಜಾಸ್ತಿ ದೀಪುಜಿ. ಹ್ಞೂ. ವರ್ಕ್ ಪ್ಲೇಸ್ ರೋಡ್ದ, ಕೇರಳದ ರೋಡ್ದ ಅಲ್ಪ. ಪೂರ್ವಿಕ್. ಓ ಎಂಕ ಕಲತ್ತೂರ್ಗು ಬತ್ತಾ ಪೂರಿಗೆ ಚಡ್ಡಿ ಪಾಡೊಂದುಲ್ಲೆ ಅತ್ತಿ ಪೂರಿಗೆ ಕಲ್ಪಲ್ಲಿ. ಇಂಚಿಲಂಬ ಎಂಜಮ್ಮ ಕೊಡಪುಣ. ಓ ಹೋ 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 ಹೋ, ಚೈತ್ರ ತೂದು ಕೊಡಿಸ್ತೇನೆ ನಾಯಿ. ಚೈತ್ರನ ಗುರ್ತೈತೆ ನಿಕ್ಕೆ? ಚೈತ್ರನ ಗುರ್ತೈಜ? ನಾನಾಮಿ ಹಾಯ್ ಪೂರ್ವಿಕ್. ಪೂರ್ವಿಕ್ ಓಲುಂಬೆ ಈಶಾ ಈ ಓಲು ಮಾರಾಯ ಪೂರ್ವಿಕ್. ಆ? ಈ ಓಲುಂಬೆ ಇಶಾ ಈ ಜಂದೆ ಮಾರ ಎಂಚಿನ ಮಾತ ಆತನು ಗೊತ್ತುನ್ನ ನಿಕ್ ಮರ್ತಾನೆಡಿ ಬಟ್ಟಿ ಬಾದವಡು ಮಾತ ಎಂಚಿನ ಮಾತ ಬೈದನು ಗೊತ್ತುಂಡ ಬೊಕ ಈ ಜಂದೆ ಶ ಇಪ್ಪೊಡಿತ್ತನು ಬುಲ್ಡೋಸರ್ ಇಲ್ಲ. ಬಾವ ಎಲ್ಲೇರು ಏನಲ್ಲ ಅವ ಅಂಚನೆ ಅವ ಸರಿ ಅನ್ಬರ ಆಪಚಿ. ಈತ ಅಪ್ಪಗ 17 ಬಂದೆ 15 ಅರ್ಥನ ಐನಿಂದ ಅರ್ಥನ ಇನ್ನು ರೆಕಾರ್ಡ್. ಒಪ್ಪಾಡ ದಾನೆ ಅಂಡ್ ಕೇಂದ್ರ ಇಂಚ ಉಂಟು ಇಲ್ಲಿ. ಶೋಕ್. ಚೈತ್ರರವರು ಈಗಾಗಲೇ ಇಲ್ಲ, ಮನೆಯ ನಾನು ವೀಕ್ಷಣೆ ಬಂದಿದ್ದೆ. ವೀಕ್ಷಣೆಯನ್ನು ನಡೆಸಿದರು. ಮೊದಲು ಬಂದಿದ್ದಲ್ಲ ತಮ್ಮನ. ತಮ್ಮನಕ್ಕೆ ಬಂದಿದ್ದೆ ನೀನು? ಹೌದಾ? ಯಾರೊಟ್ಟಿಗೆ ಅಂದದು? ಅದು ಹೇಳ್ಬೇಕಾ? ಅದು ಅಲ್ಲಿದ್ರು ಕೂತ್ಕೊಂಡಿದ್ದಾರೆ ಅವನ ಮಗನ ಜೊತೆ ಬಂದು. ಹೌದಾ? ಭಯಂಕರ ಮಾರಾಯ್ತಿ ನೀನು. ಈಗ ಮತ್ತೆ ಇಲ್ಲಿ ನಾವಿಲ್ಲಿ ಗರಿ ಓ ಓ, ಶ್ಯಾ, ನೋಡ್ಲಿಲ್ಲ? ನನಗೆ ಗೊತ್ತೇ ಇಲ್ಲ ಅದು ನವಿಲು ಗರಿ ಅಂತ. ಈಗ ಮತ್ತೆ ನನಗೆ ನೀನೆಂತ ಹೇಗೆ ಕೋಲಿದ್ದು ಗೊತ್ತಾಯ್ತು? ಗರಿ, ಕೋಲಿದ್ದು ಗರಿ ಅಂತ ಅನ್ಕೊಂಡ್ಯಾ? ಹಾ, ಅಂದ್ರೆ ಬತ್ತನೇ ಕೋಣ ಇದು ನತ್ತು ಇಂಚ ಬರ್ಪಣದ ಬಣ್ಣಾಗ ಒಯ್ತೆ ಪುನ ಒಂಜೆನ್. ಅಂದು ಅಲ್ಲ, ಕೋರಿದ ಅಂದು ಅಸೂಯ. ಕೋರಿದ ಸುಯ್ಯ ಅನ್ನದೇಪ್ಪ ಅಂಚ. ಕೋರ್ದು ಸೀನ್ ಸೋಯ್ತ್ನ ಬರ್ಪುಂಡು. ಅಂದ ಅಂಚ ತಿಕ್ಕುನ ನಿಕ್. ಕೋರಿ ಇಪ್ಪುಂಡು ಮ್ಯಾಮ್ ಪತದಿಪ್ಪು ಕೋರಿನ. ನವಿಲ್ ಅಂಚನೆ ಪತ್ತನು ನವಿಲ್ನ ಗರಿ. ಬೋರಿಕ್ ದಾದಾಂಪುನು ಬೈ ದಾದಾಂಪುನು ನೆಂಚಿನ ಹಾ ದಾದವ್ ಊದ್ಬತ್ತಿ ಊದ್ಬತ್ತಿಯೇ ಅಲ್ಲೇ ಪೂರ ಊದ್ಬತ್ತಿನ ಬಾತಾತ್ತೆ. ಚಾಯ್ ಪರ್ಬಾಲೆ ಚಾಪರ್ ಪರ್ಬಾಲೆ ದಯ ಬಾಲೆ ಕ್ಯಾಪ ಮೀನಿ. ಹಾ, ಕಾಪ ಮೀನ. ಏನ್ ಬಟ್ಟಿದ ಡಾಗು? ಏನು ಕಾಯ್ತಾನ? ಇದು ನನ್ನದು. ಎನ್ನ ಎನ್ನ ಮಿಕ್ಸರ್ ಕಾಣ್ಗೇನಿ ಎನ್ನ ಮಿಕ್ಸರ್ ಆತಾವು ಎನ್ನ ಮಿಕ್ಸರ್ ಆತ ಎನ್ನ ಮಿಕ್ಸರ್ನ ಕಣ್ಣಿನಿ. ಗೊತ್ತಾ? ದೀಲೆ ದೆತ್ತೋನೆ ಬೋಡ. ಹಾಂ, ಬಾವಾಜಿ ಶಾ ಬಾವಾಜಿ ಸ್ಪಾಟೆಡ್ ವಿದೌಟ್ ಅಂಗಿ ಸ್ಪಾಟೆಡ್ ಬಾವಾಜಿ. ಹಾಂ. ಜೆ ಸಿ ಬಿ ಕೊಡೋಣ. ಜೆ ಸಿ ಬಿ ಅವಳು ಇತ್ತು ಕೊಂಡ ಪಡ್ತಾ ಬಣ್ಣ ఒక వచ్చిందని. ಈ ಇಜ್ಜಂದೆ ಮಾತ್ರ ಎಂಕುಲು ಪೂರ ಎಂಜಿನ ಪೂರ ಮಂತ್ ತಿಂತ ಗೊತ್ತುಂಡ ಬಾ ಜಿಲೇಬಿ ಲಾಡು ಬೊಕ್ಕ ಲಾಲಿಪಾಪ್ ಏತ್ ಇತ್ತು. ಹಾ. ಪುರಿ ದೋಸೆ. ಪೂರ ತಿಂದ ಎಂಕ್ಲೆ. ಇತ್ತ ಖಾಲಿ ಬಣ್ಣಾಗ ಬರ್ಪು ನಡೆತ್ತುಂಡು. ಫುಲ್ಲು ನಿಲೀಗೆತ್ತನ ಫ್ರಿಜ್ಡ್ ಶಾ ಒಂಜಿ ದೀ ತೊಲಿತ್ತನ ಅದ ಊರಿಗೆ ದಾಲ ನಿಜ ಪೂರ ಖಾಲಿ ಅಂತ ಅತ್ತ. ಓ ದೇವರೇ. ಪೂರ. ಅಲ್ಲ, ಅವಳು ಜಾಸ್ತಿ ನಲ್ವತ್ತು ಕಂಡು. ಅಜ್ಜಾಗ ದೀತನ ಅಜ್ಜನ ಹಿಡಿದ ಗಂಟೆ. ಯಾವ? ಯಾವ ಕನ್ನಡ? ಬಾವಾಜಿ ಬಗ ವಿಶೇಷ ಮಾತಾ ಏರಮೆ ನಿಕ್ ಬಾವಾಜಿಯಾ ನಿಕ್ ಮಾಮತ ಎಂಕ್ ಬಾವಾಜಿ ರಜನ ಬಾವಾಜಿಗೆ ನೀ ಬಾವಾಜಿ ರಜೆ ಅಂದ ಅಂದ ಅಣ್ಣತ್ತಪ್ಪ ಮಾಮು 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 ಅತ್ತ. ಮಾಮು ತೇರತ್ತಾ ಅರವಲೇರ. ಎಬಿ ನಾನು ಆಂಟಿ ತಂದೆ. ಸೈತು ಮಾಮುಗೆ. ಏನು ಮಾಮು ಒಳ್ಳೆಯದು? ಅಪ್ಪ ಆಂಟಿ ಒಳ್ಳೆ. ಹೌದು ಅವು ಅಣ್ಣಗೆ. ಇಬೇ. ಸುಂದರ ಆಂಟಿ ದೊಡ್ಡೋಳ್ಳೆ ನಿನ್ನ ಮಗ ಬಟ್ಟೆ ದೊಡ್ಡೋಳ್ಳೆ ಒಳ್ಳೆ ಮಗ ಬಟ್ಟೆ ದೊಡ್ಡ ಪೂರ ಚೇಂಜ್ ಆತ್ನಿಡೆ ಬಚ್ಚ ಇದು ಬಟ್ಟೆ ಪೂರ ಚೇಂಜ್ ಆಗ್ತದೆ ಯಾರಂದ್ರೆ ಜನಕ್ಕೆ ಇಂಜ ಚೇಂಜಸ್ ಅದ ಆಮ್ ಬೋದು ಅಣ್ಣೆ ಆತಂದು ಅಂದು ದಾಸ ಬರತ್ತದು ಪೂರ ಖಾಲಿ ಮಂತಾಲ್ ತುಲಿ ಚೈತ್ರ ಪೂರ ಖಾಲಿ ಮಂತಾಲ್ ಚೈತ್ರ ಜೋರು ಬಾಡ ಉಂಟು ಖಾಲಿ ಅಂದದ್ದು ಲಗೆ ದೀದು ಬೈನೆ ಮೆಲ್ಲ ಇಪಿ ಆಂಟಿ ಹೊರಿಯೇ ಅದೇ ಅವ ಐದು ಅಂಚಿದ್ದು ಅಡ್ಡೆ ಒಳ್ಳೆಯರು ಮಾರೆ ಸರ್ವಿಸ್ ಸಪ್ಲೈಯರ್ ಅಡ್ಡೆ ಒಳ್ಳೆಯರು ನಮ್ಮ ಹಾಂ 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 ಪೂರ ಬಿರ್ಕೊಂಡು ಸಪ್ಲೈಯರ್ ಬಿರ್ಕೇರಲ್ಲಿ ಹಾಂ ಹಾಂ ಎಂಕಲ್ ಪೋಪಿನಿ ಟಾಟಾ ಈ ಬಾರ್ ಜೊತ ಹಾಂ ಸರಿಯ ಓ ಪೂರ ಗೊತ್ತಿ ಎಂಚನ ಎಂಜ ಸೆಲ್ಫಿ ಟೈಮಾ ಸೆಲ್ಫಿ ಟೈಮ್ ಒಬ್ಬ ಕಾರದಾಗಲಿ ಅಪ್ಪ ಬಣ್ಣವರ ಎಲ್ಲಿ ಇಲ್ಲಿ ಎತ್ತನದ ಚೂರು ಮಲ ಮಲ್ಲ ಆತನ ನೇಚರ್ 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 ಅಂದ ತುಲ ಅಂದ್ ಎಲ್ಲಿ ಅಂದೆಟ್ ತಾರೆಡೆ ಆಪಿನಿಂದ ಇಂದು ಗೆಂದಲಿ ಗೆಂದಲಿ ಬೊಂಡ ಹಾಂ ಹಾಂ ಗಂಜ ಹಾತನೇತ ಅಂದ ಮಾತ ಇಂಟರ್ ಮಂಗಲತ ಇಂಟರ್ ಮಂಗಲ ಸಬ್ಸ್ಕ್ರೈಬಾ ಸಬ್ಸ್ಕ್ರೈಬ್ ಒಂದು ಬತ್ತಿತ್ತು ನೈಟ್ ಸಬ್ಸ್ಕ್ರೈಬ್ ಮಗ ಎಟ್ ಬತ್ತಿತ್ತು ಬರೀದು ಅಲ್ಲಲ್ಲ subscribe subscribe for more more filter Kikki ತಿಂದು ದಾಯಿ ಜಂಬೆ ನಿನ್ನ ಇಂಚಿನೊಂದು ತಿಂದು ದಾಯಿಜಿ ಅಪ್ಪ ಅಂಗಿಡಿ ಪೂರ ಅಂಡ ಬೈಬಿ ಯಾವ ಐನ್ ದೆಪ್ಪಿಯ ರಕ್ಕ ಉಳಿದಿಯ ಅಂಗಿಡಿ ಪೂರ ಅಂಡು ಯಾವ ದಮ್ಮಯ್ಯ ದಮ್ಮಯ್ಯ ಆಂಡೆ ಆಂಡೆ ನಾನು ಒಂದು ಅರ್ಧ ಅಂಗಿಡ್ದುಲೆಗೆ ಅಂಗಿಡ್ದಲ್ಲ ಇರಲಿ ಅಂಗಿನ ರಕ್ಕಾಂಡಿ ಬಿ ಜೋಜದಾರಿ ಬೊಮ್ಮನಿಂದ ಮಗ ಕುರಪಟ್ಟು ಜೋಜದಾರಿ ಪೋಣ ಕಳಾಪ್ನತೆ ಅಂಗಿಡು ಕುರಪಟ್ಟನಾಗಲಿ ಬೊರ್ಚ ಜೋಜದಡಿಗೆ ಅಂಗಿಡಿ ಕಾಲೆ ಮಾತ ಅನ್ಪುನಾಕ್ಲಿ ತೂಲ ಅಂಗಿ ಅವ ಪೂರ ಅನ್ಪುನ ಅರಿಯುನಿ ಪುರ್ತನಿಯ ಪೂಪಣಿಗೆ ಬೋಡಗೆ ಯಾವಾಗ ಪೋಯ್ ಪೊರ್ತಾಂಡ ಬೊಟ್ಟು ಪೂಪಿರಿಗೆ ಚಿಕ್ಕ ಪೋಪಿನಿಗೆ ಅಬ್ಬ ಕಾರ್ ದೆಕ್ತೀರಿಯ ಬರ್ಜನ ಬರ್ಜ ಓಕೆ ಗಾಯ್ಸ್ ನಮ್ಮ ಇತ್ತ ಟೆಂಪಲ್ಗೆ ಪಿದಾಡಿಯಾ ನಮ್ಮ ನನ್ನ ಟೆಂಪಲ್ಗೆ ಪೋಪಿನಿ ಕಿದೂರು ಟೆಂಪಲ್ ಕಿದೂರು ಟೆಂಪಲ್ ಪೋಯತ್ತ ಪೂರೇಕ್ ಹ್ಞೂ ಈ ಬರ್ಬಣ ಆಯ್ ಬೋಡ ಈ ಬೊಚ್ಚಾನ್ ನಾಯಿಲ್ಲ ಬೋಡ ಮಾತೆರಲ ಬೋಡ ನಂಕ ಮಾತೆರಲ ಬೋಡದ ಜಾಕಿಯಾ ಜಾಕಿ ಜಾಕಿ ಚಡ್ಡಿದ ಹೋದಾರ ತಮ್ಮ ನಾಯಿದ ಹೋದಾರ ಗಾಯ್ಸ್ ನಮ್ಮ ಇತ್ತೆ ಕಿದೂರು ಟೆಂಪಲ್ಗೆ ಪೋವೊಂದುಲ್ಲ ಗೇಟ್ ಇದೆ ನಮ್ಮ ಮುಲ್ಪ ಗೇಟ್ ಇತ್ತು ಮೂಲೊಂಜಿ ಗೇಟ್ ಇತ್ತು ದೊಂಬು ಓ ಈ ಜಾಗೆಡ್ ಬರುಂತು ನಾವು ಅಪಗ ದೇಯ್ದೆರ್ ಅಂಚ ಇನಿ ನಿಕ್ಲೆಗೊಂಜಿ ಬಾರಿ ಒಂಜಿ ಕಾರ್ಣಿಕದೊಂಜಿ ಕ್ಷೇತ್ರ ಕಿದೂರು ದೇವಸ್ಥಾನ ನೆಕ್ ದುಂಬು ಜಾತ್ರೆ ಪೂರ ಬತ್ತಿತ್ತ ಇಡೆಗ್ ಬಟ್ ಒಂಜಿ ಹಳ್ಳಿಡ್ ನಡುಟು ಉಪ್ಪುನಂಚಿನ ಒಂಜಿ ದೇವಸ್ಥಾನ ಬಾರಿ ಶೋಕದೊಂಜಿ ದೇವಸ್ಥಾನ ತೋಜಾವ ನಿಕ್ಲೆಗ್ ಪ್ರಕೃತಿದ ನಡುಟು ಉಪ್ಪುನಂಚಿ ಟೆಂಪಲ್ ಅತ ಶೋಕದ ಕೈತಲ್ ಬನ್ನಗನೆ ನಮಕೊಂಜಿ ಸುದೆತ ಸೌಂಡ್ಗೆ ಏನೋ ಉಂಡು. ಸುದೆ ಪಂಡ ಮಲ್ಲ ಸುದೆದಾಲತ್ತು ಇಲ್ಲೇ ಮಟ್ಟದಂಜಿ ನೀರು ಪೋಪುನ ಜಾಗೆ. ಅದೇ ಫುಲ್ ನೀರು ಸುದೆ ಬರೋನುಂಡು ಅಲ್ಪ. ನೀರು ಇತ್ತೆಲ್ಲ ನೀರು ಬರೋನುಂಡು. ನಾನು ಏತು ನೀರು ಕೊಡ್ದ ಸೋಕುಂಡು ಕ್ಲೀನ್ ಉಂಡು ನೀರು. ಏನಪ್ಪದ ಅಂಚ ನಮ್ಮ ಕಿದೂರು ಟೆಂಪಲ್ಗೆ ಎತ್ಯ ಭಾರಿ ಶೋಕದೊಂಜಿ ದೇವಸ್ಥಾನ. ಮೂಲೊಂಜಿ ಕೆರೆ ಉಂಡು ತೂಲೆ, ಕಿದೂರು ದೇವಸ್ಥಾನದ ಕೆರೆ. ಮುಲ್ಪ ದೇವೇರ್ನ ಪ್ರಬಲಿ ಉತ್ಸವ ಅದು ಅಲ್ಪ ಕೊನೊದು ಪೂಜೆ ಮಾತೊಂಡು ಜಾತ್ರೆದ ಅಪಗ. ಭಾರಿ ಪೊರ್ಲುದೊಂಜಿ ಕೆರೆ. ಮೂಲೊಂಜಿ ಅಶ್ವತ್ಥ ಕಟ್ಟೆ ಉಂಡು. ಮೂಲ ನಮಕ್ ಪೂಜೆ ಮಾತಾ ಒಂದುಪ್ಪುಂಡು. ಉಂದು ಕಿದೂರು ಶಿವನ ಟೆಂಪಲ್. ಎಂಕುಲು ಜಾಸ್ತಿ ಅದು ಒಬ್ಸರ್ವ್ ಮಲ್ಪೊಲಿ. ಯಾನ್ ಹೈಯೆಸ್ಟ್ ತೂಯಿನೆಟ್ ಮಾತಾ ಶಿವನ ದೇವಸ್ಥಾನ ಇಂಚನೆ ಒಂದುವೇ ಸೇಮ್ ರೀತಿ ಕಲ್ಲು ಪ್ಲಸ್ ರಡ್ಡ್ ತಟ್ಟಿ ಒಂದುವೇ ಟೈಪ್ ಉಪ್ಪುಂಡು. ಸೋಮೇಶ್ವರಡ್ ತೂತೆ ಅಂಚನೆ ಬಾಕ್ರ ಬೈಲ್ಡ್ ಒಂಜಿಂದು ಸೂರ್ಯೇಶ್ವರ ಅಂದ್ ಪೂರ ಆಲ್ಮೋಸ್ಟ್ ಸೇಮ್ ಉಂಡು ಇಂಚನೆ. ಇದೇ ಗತೆ. ಪೊರ್ಲುದೊಂಜಿ ಸ್ಟೆಪ್ ಉಂಡು ತುಲೆ. ಅಂಚ ಕಾರ್ತಿಕ ಪೂಜೆ ಪುರ ಆಂಡ್. ಓಕೆ ಗಾಯ್ಸ್, ನಮ್ಮ ಮುಲ್ಪ ಕಾರ್ತಿಕ ಪೂಜೆ ಮಾತ ಆಂಡ್. ಕಾರ್ತಿಕ ಪುರ ಕಾರ್ತಿಕ ಪೂಜೆ ಪುರ ಆದ್ ಇತ್ತೆ ಪಿದಾಡೊಂದುಲ್ಲ. ನೈಟ್ ವಿಜುವಲ್ ಇತ್ತೆ ಪಿದಾಡೊಂದುಲ್ಲ. ಕತ್ತಲೆ ದಾಲ ತೋಜ್ಜಿ ಅಂತೆ ಮಾತ ಬರೋಂದುಲ್ಲ. ಅಚ್ಚ ಅಣ್ಣ ಇಲ್ಲಡೆ ಪೋಪಿನಿ, ಆಮೇಲೆ ಪೋದು ಅಲ್ಪ ಸೀದಾ ನಮ್ಮ ಇಲ್ಲಡೆ. ಎಕಡೆ ತೋಜಾಯಿನೇಟ ಅಂಡತ ಎಕಡೆ ವಿಜುವಲ್ ಮಾತ್ರ ತೋಜಾಯಿನೇಟ ನಿಜನ ದಾಲ ತೋಜಿದಂತು. ಕಲತ್ತೂರುಡು ಕರೆಂಟ್ ಇಜ್ಜನ್ನ ಕಾರಣ ಎಂಕಲು ಒಣಲು ಬೆಲಕ್ಕಡು ಒಣಸಿನಂಥದ್ದು ಇತ್ತೆ ಪೂರಿಕ್ ಎಂಕಲ್ ಪಿದಾಡಿಯ. ಪೂರಿಕ್ ಬರ್ಪುಜನ? ಪೂರಿಕ್ ಬರ್ಪುಜನ? ಪೂರಿಕ್ ಬರ್ಪುಜನಮ್ಮ? ಓ ಸಂಕ್ರೋಸ್ ಐಕೆ ನಿಲ್ಸಿದ ಪೋಯದ. ಏ ಬಾಲೆ. ಪೇ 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 pay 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 pay. ಏ ಯಾನ್ ಬರ್ಪುಜಿ ಮಗ. ಪೇ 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 ಪೇ. ಯಾನೇನ್ ಚೈತ್ರ ಫಸ್ಟ್ ಆತ ದೇವಸ್ಥಾನ. ಅಮ್ಮ ಬತ್ತಿಲ್ಲ. ಓಕೆ ಅಲ್ಲ? ಅಮ್ಮ ಬತ್ತಿಲ್ಲ. ಹಾಂ ಅಮ್ಮ ಬತ್ತಿಲ್ಲ. ಅಮ್ಮ ಬರ್ಪುಜರಿಗೆ? ಅಮ್ಮ ಬರ್ಪುಜರಿಗೆ? ಅಮ್ಮ ಬರ್ಪುಜರಿಗೆ? ಹಾಂ ನಮ್ಮ ಬಾಯ ಪೋಯನಮ್ಮ ಎಲ್ಲೆ ಬಲೆಪ್ಪ ಅವೇ ಎಲ್ಲೆ ಎಲ್ಲೆ ಬಪ್ಪಾರ ಓ ಎಲ್ಲೆ ಬಲೆ ಎಲ್ಲೆ ಎಲ್ಲೆ ಅವೇ ಟಾಟಾ ಬಂಗಾರ ಟಾಟಾ ಎಲ್ಲೆ ಬಲೆ ಇತ್ತೆ ಬಾಪೆ ದಾದಾನು ಪಡ್ತಪ್ಪ ಈ ಡ್ರೈವ್ ಅನ್ಪಣ ಈ ಕೊಡಪ್ಪನ ಕಾರು ಚೂಲ್ಗ ತಿಗಪ್ಪ ಒಲ್ಪದ ಇಂಜಿನ ದೆಪ್ಪೋಡು ಒಲ್ಪದ ಇಂಜಿನ ದೆಪ್ಪರೆ ಎಲ್ಲ ಲಾರಿ ಬರ್ಪನಿಗೆ ಲಾರಿ ಬಲ್ಲ ಅವ ಲಾರಿ ಲಾರಿ ಏ ಬುಡೊಂದು ಬರ್ರಗೆ ಲಾರಿ ಬುಡೊಂದು ಬಲ್ಲ ಲಾರಿ ಬುಡೊಂದು ಬಲ್ಲ ಎಲ್ಲ ಅವ ಟಾಟಾ ಬಾಯ್ ಚಿಯು. ಯಾಪ ಬರ್ಪ ಅಂದ ಅಂದ ఎక్కునా ఎక్కునా ಟಾಟಾ. ಓಕೆ ಗಾಯ್ಸ್, ನಮ್ಮ ಕಲತ್ತೂರ್ಗು ಬತ್ತದು ಕಲತ್ತೂರು ಇತ್ತೆ ಬಿದಾಡೊಂದುಲ್ಲ ಅಪಗ ಒಣಸಾಂಡು ಒಣಸ್ಪುರ ಗ್ರ್ಯಾಂಡ್ ಆಂಡ್ ಕರೆಂಟ್ ಒಂಜಿ ಇಜ್ಜಂಡ್ ಅಂಚ ಅದು ಸಮಸ್ಯೆ ಅನ್ಸೂರು ಅತೆ ಬಾ ಅಂಚ ಅಪ್ಪ ನನ್ನ ಪಿದಾಡ್ನು ನನ್ನ ಬೆದ್ದಾಲ ವಿಷಯ ಇಜ್ಜಿ ಸೀದೆ ಇಲ್ಲಡೆ ಓಪನು. ಈ ಲಾಗ್ನು ಇಡೆಗೆ ಎಂಡ್ ಮಂತಂದಲ್ಲ ನೆಕ್ಸ್ಟ್ ಲಾಗ್ ತಿಗ್ಗ ಅದನ್ನ take care bye bye see you. ಒಳ್ಳೆ ಪೂರೈಕ್ see you see you bye bye.